ಹಾಯ್ ಎಂಚೊಲ್ಲಾರು ಮಾತಾಡಲ್ಲ ನಾನು ಇನ್ನು ಮೂಜಿನ ದಿನ ಬೇಲೆಗೆ ಹೋದ್ ಬರ್ತೆ ಬೊಕ್ಕ ಚಾಣ ನಿಕ್ಲ ದಾದೆ ತಿಂಡಿ ನಾನು ಕಾಣ ನೀರು ದೋಸೆ ಮಲ್ತೆ ಬೊಕ್ಕ ಕಜಕು ಬದನೆಲ್ಲ ನುರ್ಗೆಲ್ಲ ಮಲ್ತೆ ಅಂಚಿನ ಫ್ಯಾಕ್ಟ್ರಿ ಪೋಯೆ ಎಡಮರ ತಿಂಚೋನಾಗ ಎಡಮರ ಗಂಟೆ ಫ್ಯಾಕ್ಟ್ರಿ ಪೋಯೆ ಬೊಕ್ಕ ಬೇಲೆ ಮಲ್ಕೊಂಡಿತ್ತೆ ಇತ್ತ ಬತ್ತಿನ ಐನರ ಅಂಡೆ ಬೊಕ್ಕ ಇನ್ನು ದೇವಸ್ಥಾನದಲ್ಲಿ ಪದವಂತ ದೃಶ್ಯ ನಿಕ್ಲೆಗೆ ದೇತಿದ್ದೆ ಓ ದೇವಸ್ಥಾನದ ತುಂಬ ಇರುವೈಲಿ ಪೋಸ್ನಲ್ಪ ಒಂದು ದೇವಸ್ಥಾನ ಉಂಡಲ್ಪನೆ ಅಂಚಿನ ಮದ್ಮಪುರ ಹಾಕೊಂಡವಳು ಅಲ್ಪ ದೇವಸ್ಥಾನದ ವೆಂಕಟರಮಣ ದೇವಸ್ಥಾನ ವೆಂಕಟರಮಣ ಪಂಡ ವೆಂಕಟರಮಣ ಬುಕ್ಕು ನಿಂಚು ಪುದರ್ ಜ್ಞಾನ ಆತು ನೋಡ್ತೀವಿ ಆ ದೇವಸ್ಥಾನ ಬಂದು ಬೇಕಿದೆ ತೋಜತಾವೆ ತೂಕನೆ ಒಂದು ಶ್ರೀನಿವಾಸ ಕಲ್ಯಾಣ ಮಂಟಪದಲ್ಪ ತೀರ್ಥಮೇಟ್ ಒಂದು ಬಿಲ್ಡಿಂಗ್ ಅವನ್ನೊಂದು ಐತ ಬೊಕ್ಕ ಇನ್ನೊಂದದು ಶ್ರೀನಿವಾಸ ಕಲ್ಯಾಣ ಮಂಟಪದ ತೀರ್ಥಮೇಟ್ ಒಂದು ಶ್ರೀನಿವಾಸ ಕಲ್ಯಾಣ ಮಂಟಪ ಏನಕ್ಕಡೆ ವೆಂಕಟರಮಣ ದೇವಸ್ಥಾನ ಪಂಡೆ ವೆಂಕಟರಮಣ ದೇವಸ್ಥಾನಕ್ಕೆ ಶ್ರೀನಿವಾಸ ಕಲ್ಯಾಣ ಮಂಟಪ ಬೊಕ್ಕ ಒಂದು ಐತ ನಾಗನ ಒಂದು ಕಟ್ಟೆ ಒಂದು ಕಟ್ಟತೀರ ನಾನು ಒಂಚೂರು ದುಂಚುಂಡ ಮತ್ತು ಮಕ್ಕಳ ಕ್ರಿಶ್ಚನ್ ಮಕ್ಕಳ ಒಂದು ಚರ್ಚಿ ಉಂಟು ಅಲ್ಲಿ ಒಂದು ತುಲೆ ಒಂದು ಕ್ರಿಶ್ಚನ್ ಮಕ್ಕಳ ಚರ್ಚಿ ಬಾರಿ ಶೋಕುಂಡು ಮದ್ನೆ ಮತ್ತು ಆಪುಂಡ ಮದ್ನೆ ಬೇರೆ ಒಂದು ಮತ್ತು ಆಪುಂಡು ಜಾಗ ಮತ್ತು ಮಸ್ತ್ ಉಂಡು ಲಾಯ್ಕೊಂಡು ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲ ಎಂಚ ಹಾಕೊಂಡು ಹೆಡ್ ಹಾಪುಂಡೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸಿಗೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಹಾಕೊಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ತಿಕ್ಕುವ ಎನ್ನ ಕತೆ ನಿಕ್ಲ ಜೊತೆ ಬಾಯ್.